Hi friends, good morning. Welcome back to my channel. What's book deple? Bassa guys, ini bassa. Ashana mone baardun guys. ವರ್ಷಕ್ಕೆ ಭಾರಿ ಆಸೆ ಇತ್ತು ಬಡ್ಸಕ್ಕೆ ರಜೆ ತಿಕ್ಕೊಂಡು ಮುರನ್ ಸೇತು ರಜೆ ಅಂಡು ಹುಷಾರಿದ್ದಾನೆ ಅಂಡೆಲ್ಲ ಕೂಡ ರಜೆ ಇತ್ತು ಆಸೆ ಎಕ್ಸಾಮ್ ಇನ್ನಿ ಮ್ಯಾಥ್ಸ್ ಆತ ಬಡ್ಸ ಇನ್ನಿ ಮಾತ್ರ ಜೋಕ್ಲೆ ರಜೆ ಕೊರ್ನ ಬಡ್ಸ ಹಾರ್ಪುಜಿ ರಜೆ ಕೊಡ್ದಿನ ಬಡ್ಸ ಹಾರ್ಪುಣದ ಫುಲ್ ಕತ್ತಲೆ ಪಾಡ್ತಾನೆ ಬರ್ಸ ಬಾರಡಿ ಏತಲ್ಲ ಕರೆಂಟ್ ಇಜ್ಜಿ ಎಂಕ್ಲೆಗ್ ಕೋಡೆ ಕಾಣೆಡ್ ದಿನಸಲ ಎಂಕ್ಲೆ ಕರೆಂಟ್ ಇಜ್ಜಿ ಒಂಜಿ 5 ನಿಮಿಷ ಬರ್ಕೊಂಡು ಪೋಪುಣು UPS ಚಾರ್ಜ್ ಆವೊಂದಿಜ್ಜಿ ಇತ್ನೆಟ್ ಉಂಡು ಎಂಕ್ಲೆ ಕರೆಂಟ್ ನನಗೆ ಗೊತ್ತಿಜ್ಜಿತ್ತೆ ಇಪ್ಪ ಕೈ ಕೊರ್ಪುಣೊಂದು ಐಕ್ ಮೊಬೈಲ್ ಪೂರ ಫುಲ್ ಚಾರ್ಜ್ ಮಂತದೀನಿ ನಾನು ಎತ್ತೆ ಕೋಡೆನಕ್ಲೆ ಫಾಲ್ಟ್ ತಿಕ್ಕಿಜ್ಜಿಗೆ ನಾನು ಇನ್ನಿದಾದ ಮನ್ಪಿರೋದು ಗೊತ್ತಿಜ್ಜಿ ನಿಮ್ಮ ಹತ್ರ ಎಂಕ್ಲೆ ಕರೆಂಟ್ ಇಜ್ಜಿಂಡ ರಾತ್ರಿ ಉಮ್ಮಿರಡು ಜೆಪ್ಪಾರ್ಲೆಪ್ಪಂದು ಮತ್ತೆ ವರ್ಷಕ್ಕೆ ಟಿಫಿನ್ಗೆ ಲತ್ತನೆ ಬೇಯರದಿತ್ತೆ ನಮ್ಮೆಲ್ಲಡಾತಿನ ಕಪ್ಪು ಲತ್ತನೆ ಅಂತಿತ್ತೆ ನಾವೆಂದಿಯ ಬೇಯರ ಬೇತೆ ದಾಲಿಜ್ಜಾಣಿನಿ ಟಿಫಿನ್ಗೆ ತುಂಬ ಐತಾರ ತರಕಾರಿದಾರು ಬಂದಾಗ ಎಡ್ಡೆ ಒಂದು ಇತ್ತು ಒಂಜಿ ಬೋಡ್ ಇತ್ತಿನ ಪಲಾವ್ ಮತ್ತು ಐಟಮ್ ತೆತ್ತೋನಾರೆ ತರಕಾರಿ ತೆತ್ತೋನಾರೆ ಇಜ್ಜೆ ಆರಿಜ್ಜೆ ಅಂದರೆ ಪಿದ ಮೇರೆ ಡ್ಯೂಟಿ ಬಂದ ಲೇಟ್ ಆಪನ್ ಕನಾರೆ ಅಂಚ ತರಕಾರಿ ಶಾರ್ಟೇಜ್ ಆಪತ್ತೆ ಇನ್ನಿತ್ತೆ ಕಾಲ್ ಮಾಡಿ ಪನ್ನೋಡು ಕನಾರೆ ಪೂರ ಖಾಲಿ ಆಯ್ತು ತರಕಾರಿ ಟೊಮೆಟೊ ಮಾತ್ರ ಎಪ್ಪುನು ಉಮಿಲ್ ಆತ ಉಮಿಲಡು ವರ್ಷ ಕಂಟಿನ್ಯೂ ಬರೋಂದಿತ್ತು ನಾತಿಜ್ಜಿ ಚೂರಿತ ಕಮ್ಮಿ ಅಂಡ ಉಮಿಲ್ ಚುಚ್ಚು ಮಲ್ಲ ಕತ್ತಲಿದ್ದ ಮಲ್ಲ ಗಾಳಿ ಬಡ್ಸ ಹರ್ಪುಣ ಬೊಕ್ಕ ಫ್ರಿಜ್ ಇಡು ಪೂರ ನೀರು ಲೀಕೇಜ್ ಆತನ ಪಂಡ ಕರೆಂಟ್ ಇಜ್ಜಂದೆ ನಮ್ಮ ಮಗಲೇ ಕ್ಲೀನ್ ಮಂತ್ ಒಂದುಲ್ಲ ಪಂಡೆ ಕ್ಲೀನ್ ಮಂತ್ ಚೂರು ಪಂಡೆ ಚಲ್ ಕ್ಲೀನ್ ಮಂತ್ ಒಂದುಲ್ಲವೇ ಫುಲ್ಲು ನೀರಿತ್ತನದ ಕ್ಲೀನ್ ಆಯ್ತಾ ಜೀಪುಗೂ ಲತ್ತಾನೆ ಲತ್ತಾನೆಲ್ಲ ಬಳ್ಳಿಡು ನಾಲ್ ಮನೋಲಿ ತಿಕ್ಕೊಂಡು ಮನೋಲಿಲ್ಲ ಮಿಕ್ಸ್ ಬೊಕ್ಕ ಮುರಣಿ ಪದೆಂಗಿ ಬದಲರೆ ಪಾಡ್ದಿನ ಎತ್ತನು ಫ್ರಿಜ್ಜಿನ ನಾ ಹಾಳಾಪುಂಡು ಬಂದು ಅವೆಲ್ಲ ನೆಕ್ಕೆ ಬಾಡಿ ದಾದಾ ಜೋಕ್ಲೆಗೆ ಏಪಲ್ ಎಪ್ಪಲ್ ಕೊರ್ನಾಗ ಇನ್ನೊಂಚೂರು ಬೆಚ್ಚ ನೀರು ಪಾಡ್ದಿಯೋಡು ಯಾನ ವರ್ಷಕ್ಕೆ ಸ್ನ್ಯಾಕ್ಸ್ಗೆ ಏಪಲ್ ಎಪ್ಪಲ್ ಕೊರ್ನಾಗ ಒಂಜಿ 10 ನಿಮಿಷ ಪಾಡ್ದಿಪ್ಪೆ ಹೊರತ್ತ ನೀರು ಚೇಂಜ್ ಮಂತದ ಕೂಡ ಒಂಜಿ ನೀರು ಪಾಡ್ದಿಪ್ಪೆ ಫಸ್ಟ್ದ ನೀರು ಹೊರ ಗುಚ್ಚಿ ಆಯ್ತಂದು ಸೆಕೆಂಡ್ ನೀರು ತುಲೆ ನೀರು ಕ್ಲೀನ್ ಉಂಡು ಹೊರ ಒಂಥರ ಆಯಿಲ್ ಇಪ್ಪುಂಡು ಹೊರ ಕ್ಲೀನ್ ಎಪ್ಪುಂಡು ಜೋರ್ ಬಡ್ಸ ಎಂಗ್ಲೆ ಕರೆಂಟ್ ಇಜ್ಜಂದೇನೆ ತಿಂಡಿಲ್ಲ ದಾಲ ಮಂದಜು ಸಜ್ಜಿಗೆ ಎತ್ತನು ಸಜ್ಜಿಗೆ ಮಕ್ಳೆ ಕಾಂಡ ಸೇರುಜು ಬಯ್ಯಡಂಡ ತಿನ್ಬೇರು ಕಾಂಡ ಸೇರುಜು ಐಕ್ ಆಮ್ಲೆಟ್ ಮಂತು ಒನಸ್ಕೋರು ಟಿಫಿನಿಗೆ ಲತ್ತಾನೆ ಉಪ್ಪು ಕರಿ ಜೋರು ನೀನು ಬರ್ಸ ಜಾಲಿ ಇನ್ನಿದಲ್ಲ ರಜೆ ಕೊರ್ಪುಜಿ ಅಂಜೆಲ್ಲ ಕೊರ್ಪೆ ಕಾತು ಬೊಕ್ಕಣ್ಣಲ್ಲ ಬರೆಯೋಡತ್ತ ಮಲ್ಲ ಬಟ್ಸ ವರ್ಷದಕ್ಕೊಂದು ಸ್ಕೂಲು ಪೋನಾಗ ಬಸ್ಸ ಬತ್ತಂಡು ಎಂಕುಲು ಫುಲ್ಲು ಚಂಡಿ ಬತ್ತದಿತ್ತ ರಪ್ಪ ಡ್ರೆಸ್ ಚೇಂಜ್ ಮಾಡ್ತೀನಿ ಜೋಕ್ಲೇನು ವ್ಯಾನಿಗೆ ಮಿಟ್ ಮನ್ಪುನಾಗ ಫುಲ್ ಕೊಡೆ ಬತ್ತದ ಫುಲ್ಲು ಚಂಡಿ ಪುಂಡಿ ಮಲ್ಲ ಬಡ್ಸ ಐತೆ ಕೂಡ ಬರ್ತದೆ ಮಲ್ಲ ಖುಷಿ ಆಪನ್ ಮಾತ್ರ ಬಸ್ಸ ಬರಂದೆ ಬಂದಾಗ ಜೋಕುಲುಂಜಿ ಸ್ಕೂಲಿಗೆ ಪೋದಾವಡು ಐದಕ್ಕೆ ಬಸ್ಸ ಬತ್ತಂಡಲ್ಲ ಮಲ್ಲೆಜ್ಜಿ ಖುಷಿ ಆಪುಂಡು ಇತ್ತೆ ಹಣ್ಣು ಫ್ರಿಜ್ ಕ್ಲೀನ್ ಅದೆಲ್ಲ ಬಸ್ಸ ಬರೋಡಕ್ಕ ಫ್ರಿಜ್ಜಿನ ಚಾರ್ಜ್ ಪಳ ಆಯ್ತು ರಪ್ಪ ಇದನ್ನು ಬೊಕ್ಕ ದಿತ್ತಂಡ ಅವೆಲ್ಲ ನಿಗುಂಡು ಪಾರ್ಟ್ ಬಾಕ್ಸ್ ಕರೆಂಟ್ തന്നെ മെയിൻ ಪ್ರಾಬ್ಲಮ್ ಇತ್ತು ಇಂಟ್ಲೆ ದಾಲ ಮಂತಾರೆ ವೈಕ್ಲ ಕರೆಂಟ್ ಇದ್ದಂದೆಲ್ಲ ಕಾಡ್ತಾನೆ ಇನ್ನು ಮಧ್ಯಾಹ್ನ ಅಂಡ್ ಇನ್ನು ಬಯ್ಯಾವು ಅದನ್ನು ನೇರಬೇಕು ಕೋಡೆನೆ ಫಾಲ್ಟ್ ತಿಕ್ಕಿದ್ದಿದೆ ಎಲ್ಲ ರಜೆ ಕನ್ನಡ ಒಂಜಿ ರಜೆ ಒಂದಾಲದಿ వచ్చిತ್ತೆ ಕರೆಂಟ್ ಲಿಜ್ಜದ ಪಕ್ಕ ಏತು ಜೋರು ಬರ್ಸ ಪಂಡ ಮಲ್ಲಿಗೆ ಕೊಯ್ದು ಲಾತ್ ಜಿನಿ ಅಂಡ ಮೂಲ್ ಕೊಯ್ಯೋ ಬತ್ತಲ್ಲ ಎಂಚ ಬತ್ತಲ್ಲ ಫುಲ್
ಮಲ್ಲಿಗೆ ಕೊಯ್ಯ ರೈನ್ ಕೋಟ್ ಮಾಡ್ಕೊಂಡ್ಬಿಡ್ತೀನಿ ಏತಿರ್ತೇನೆ ಚೂರೇ ಅದೇನು ಇನ್ನು ಒಂತೇನೆ ಈ ಬನ್ನಾಗ ವರ್ಷ ಆಯ್ತು ನೋರಿಣ ಅಟ್ಟು ಉಡುಪೋಯ್ನ ಯಾನ್ ಬರ್ರಿ ಅಂದ್ ಬರ್ತೀನಿ ಇತ್ತು ಒಟ್ಟಿಗೆ ರಪ್ಪ ಕೊಯ್ಕಂದು ಬರ್ಸ ಫುಲ್ ಕೂಡ ಬರ್ಸ ಕರೆಂಟ್ ಇದ್ದಿ ಇತ್ತೆ ಮಲ್ಲ ಇಲ್ಲಿ ಕಟ್ಟು ಎಂಕ್ಲೆ ಕರೆಂಟ್ ಬೈದಿನ ಇಜ್ಜಿ ಒಂದು 5 ನಿಮಿಷ ಬತ್ತು ಪೋಂಡು ಕರೆಂಟ್ 5 ನಿಮಿಷ ಮಧ್ಯಾಹ್ನ 2-3 ಸರ್ತಿ ಚಿಕ್ಕಬುಕ್ಕ ಅದು ತಗೊಂಡು ಇನ್ನು ಬಸ್ ಪೂಜಾ ಅಂತ ಅದೇ ಹೀಗೆ ಜೈದಿನಿ ಒಂದು ನಿದ್ರೆ 4 ಬಸ್ಸ ಬರೋದು ಇರ್ತದೆ ಮಾರ್ಲಾಗಿ ನಿದ್ರೆ ಆಡಿತ್ತೆ ಬೈಯಾಡ ಫಸ್ಟ್ ಸ್ಕೂಲ್ ಹುಡ್ದು ಬಂದ ದಾಂಡಲ್ಲ ಒಂದು ಮನ್ ಕೊಡತ್ತೆ ಈಗ ಸಜ್ಜಿಗೆನ ನೀರು ಪಾಡ್ದೀನಿ ಒಂಜು ಕಪ್ ಸಜ್ಜಿಗೆ ಸಪೂರ ಸಜ್ಜಿಗೆನ ತವು ಈಗ 1 ಕಪ್ ದಾತು ಗೋಧಿ ಹಿಟ್ಟು ತೊಂದೆ ಮಿಕ್ಸ್ ಮಾಡ್ಬೇಕ ಅಂದ್ರೆ ಮಲ್ಲ ಟಾಸ್ಕ್ ಮಿಕ್ಸ್ ಮಾಡ್ಪುನ ಗಂಟ ಅವರ ಬಲ್ಲಿ ನೆಕ್ಸ್ಟ್ ಕ್ಯಾರೆಟ್ ನಿಜವಾದನೆಕ್ ಚೂರು ಬೊಳಂತರಿ ಬೋಡು ಕಡೆತಿನ ಜನ ಹಿಟ್ಟಿತ್ತನೆ ಹಿಟ್ಟಲಾಪು ನಮ್ಮ ಹಿಟ್ಟು ಮನ್ಪೌದತ ಕಡೆಪಿನತ ಫ್ರೆಶ್ ಅದು ಹಿಟ್ಟಿಜ್ಜಿ ತೂಕ ಹೆಂಚಾಪುಡು ಲಕ್ಕಂಡೆ ಅವ ಶೋಪುಡು ಈತ ದಪ್ಪೆಪ್ಪಡು ಜಾಸ್ತಿ ತೆಲ್ಪ್ ಮನ್ಪ ಬಡ್ಸಿ ಬಸ್ಸ ಕಂಟಿನ್ಯೂ ಬರೋದೊಂದು ವರ್ಷ ಬಲ್ಲೆಲ್ಲ ರದಿ ತಿಕ್ಕುವ ಬೊಮ್ಮೆ ಕಲರ್ ಬಣ್ಣ ಕಂತಾರೆ ಕಂತಾರ ನಿನ್ನೆ ಬಂತದ್ದು ಅಷ್ಟು ಫಸ್ಟ್ ದೋಸೆ ಲೈಕ್ ಲಕ್ಕಡೆ ನೆಕ್ ನಮ್ಮ ಸಜ್ಜಿಗೆ ಗೋಧಿ ಹಿಟ್ಟು ಮೊಕ್ಕ ಕ್ಯಾರೆಟ್ ಮೊಕ್ಕ ನೀರುಳ್ಳಿ ಕಟ್ ಮಂತ್ ಪಾಡೋಲಿ ಕಾಯಿ ಮುಂಚಿಲ ಕಟ್ ಮಂತ್ ಪಾಡೋಲಿ ಎಂಚ ದೋಸೆ ಲಕ್ಕೋತ ಲಕ್ಕು ಲಕ್ಕೊಂಡು ಗೋಧಿ ಹಿಟ್ಟು ಬರ್ತಾಗತ್ತೆ ಲಕ್ಕುಂಡ ತುಚ್ಚಿದಿನ ಗೊತ್ತಾಗುತ್ತೆ ಅಷ್ಟದ ದೋಸೆ ಪಲಂಚಿಜ್ಜಿ ಲಕ್ಕನ್ ದೊಡ್ಡ ಸೈಡ್ಲ ಕಾಯದಟ ಗೋಧಿ ದೋಸೆ ಲಕ್ಕ ತುಜುಂಡು ಬೇರೆ ಇಮೇಟು ಚಾಯ್ ಸಜ್ಜಿ ಪಿಜ್ಜಿನಿ ರಾತ್ರಿ ಕರೆಂಟ್ ಬೈದಿನ ಕರೆಂಟ್ ಸರಿ ಇತ್ತು ಮತ್ತೆಲ್ಲ ಉಪ್ಪು ಕರಿಪುಂಡು ಚೂರೆ ಬೈದಿನ ಕರೆಂಟ್ ಸರಿ ಇತ್ತು ಫೈನಲಿ ದೋಸೆ ರೆಡಿ ತೋನಾಗ ಎಮ್ಮಿ ತೋಜುನು ಕೊಂಚ ವೈಪುಗ ನಮ್ಮ ಮಾತ ದೋಸೆಗ್ಲ ಕಾವಲಿ ಒಂಜಿ ನಾನ್ ಸ್ಟಿಕ್ ಪುರೆಜ್ಜಿ ಬೆಟ್ಟೆ ಬೆಟ್ಟೆ ದೋಸೆ ಬಸ್ಸದ್ದು ಚಂದ ರೆಡಿಯಾಗಿ ದೋಸೆ ರುಚಿನೊಂದುಲ್ಲೆ ಎಡಾಡ ಬೆಚ್ಚ ಬೆಚ್ಚ ತಿನ್ನೆಡ್ಡ ಶೌರ್ಯ ಅಂಡ ತಿಡ್ಡವಲ್ಲ ಕರೆಂಟ್ ಬತ್ತಂಡತ ಕರೆಂಟ್ ಒಂಜಿ ಬತ್ತಂಡು ಹೊರ ಬನ್ನದ ಸರಿ ಇಜ್ಜಾಂಡ ಇತ್ತೆ ಕೂಡ ಪೋದು ಬತ್ತದ ಸರಿ ಆಂಡ್ ಇಂಚಾನ ಇತ್ತಂಡ ಧೈರ್ಯ ಹತ್ತರ ಪೂಜ ಇದ್ದ ಶೋಗಾವಣ ವಾಶ್ ದೋಸೆ ಶೋಗಾವಣದ ಬೆಚ್ಚ ಬೆಚ್ಚ ಮಾತ್ರ ಎಕ್ಸಾಮ್ ಎಂಚಿತ್ತು ಎಲ್ಲ ಕನ್ನಡ ಬೇಗ ಮುಗಿಪೋಡಿದ್ದೆ ಹೋಮ್ವರ್ಕ್ ಮಂತೊಂಗುಳ್ಳ ಎಕ್ಸಾಮ್ಗೆ ಓದಾರಿಜ್ಜ ಅಂದ ಎಕ್ಸಾಮ್ ಟೈಮ್ ಹೋಮ್ವರ್ಕ್ ದಾದ ಇನ್ನು ಪೀರಿಯಡ್ ಇತ್ತು ಮಾತ ಪೀರಿಯಡ್ ಇತ್ತು
ರಾಣಿ ಮಾತ್ರ ತೋಜುವಲ್ಲ ರಾಣಿ ರಾಣಿಕೇನು ರಾಜ್ ರಾಜ್ ಇಜ್ಜಾರೆ ದೂರನ ಪೋತೆನ ತಿರ್ಗಾರೆ ಮರಿಯಲ್ಲ ಒಕ್ಕರೆ ಪೋಪೆ ಕರೆಂಟ್ ಒಂಜಿ ಸರಿ ಅದು ಬತ್ತಂಡು ಯಾಕಂದ್ರೆ 4 ಗಂಟೆ ಬತ್ತಿನ ಫುಲ್ ಒಂದು ವಾಲ್ಟೇಜ್ ಸರಿ ಇಜ್ಜಾಂಡು ಡಿಮ್ ಇತ್ತಂಡು ಕೂಡ ಪೋದು ಕೂಡ ಬತ್ತಂಡು ಇತ್ತೆ ಸರಿ ಉಂಡು ಆಂಡ ಕನ್ನಡ ಕಲ್ತದ್ದು 2-3 ವಾಕ್ಯ ಕಲ್ಪು ಬೇಗ ಇತ್ತೆ ಮಾಮಿ ಮೀನು ಪಾತು ಹತ್ತೇರು ಬೆರಕೆಗೆ ಬೊಕ್ಕ ಟೈಗರ್ ಫ್ರಾನ್ಸ್ಗೆ ತೂಕ ದಾದಪುರ ಅಂತ ನಾನಿತ್ತೆ ಕಜಿಪಾವಡು ಗಟ್ಟಿಯಾ ಇಂದು ಬೂತಾಯಿ ಬೂತಾಯಿ ತೆತ್ತಿದಾನಂದತೆ ಚೂರು ಬೆದಕ್ಕೆದನ ಅವ ಕೈ ಪರಾಣ ಎಟ್ಟಿಯಾರ ಜೋಕ್ಲೆಗಂದು 4 ಪಾಡ್ನಿಗೆ ಬೊಕ್ಕೈತೆ ಕಜಿಪು ಬೂತಾಯಿ ಮನ್ಪುನು ಬೂತಾಯಿದ ಪುಳಿ ಮುಂಚೆ ಚೂರು ತಾರೆ ಪಾಡ್ ಮನ್ಪುಟ್ಟು ಬೊಕ್ಕ ಚೂರು ಬೆರಕೆದುಂಡು ಅವೆಲ್ಲ ಫ್ರೈ ಮನ್ಪಾರೆ ಬೂತಾಯಿದ ಕಜಿಪಾಂಡು ಮುನು ಒಂದು ತಾರೆ ಪುದೆತ್ತದ ನೀ ಮೆಡು ತೆತ್ತಿದ್ದ ಕಜಿಪಾಂಡು ಪುಡನ್ನು ದೀತೀನಿ ಬೂತಾಯಿ ಪುಡಿ ಮುಂಚೆ ಟೇಸ್ಟ್ ಆಂಡು ತೆತ್ತಿದ ಬೂತಾಯಿ ಈ ಮೆಡು ಒಂದು ತಾರೆ ಪುದೆತ್ತೀತ ಎಟ್ಟಿಲ್ಲ ಬೂತಾಯಿದ ತೆತ್ತಿಲ್ಲ ಪಾಡು ಮನ್ಪುಗಾರು ಇದು ರೈತ ಒಟ್ಟಿಗೆ ಪಾಡ್ನ ಬೊಕ್ಕ ತಿಕ್ಕುಜಿ ಜೋಕುಲು ನಾಡುವೆರು ಎಂಕ್ ತೆತ್ತಿಲ್ಲ ಈಗ ಚೂರು ಅರೆಪುದೆತ್ತ ಸಪ್ರೇಟ್ ಕೊದಿಪಾಗ ಕಂಡು ಗಾಡಿ ವರ್ಷ ಭಾರಿ ಬರಲ್ಲ ಗಾಡಿ ವರ್ಷ ಸೆಡಿಲ್ಲ ಉಂಟು ದಿಂಚಮಂತ ತಿನ್ನಿಯರೆ ಶೋಕ ಪುಳಿ ಮುಂಚೆ ತೆತ್ತಿದ ಕಜಿಪು ತೆತ್ತಿ ಜಾಸ್ತಿ ಬೋಡಾಯಿತು ಇಂಥ ತೆತ್ತಿದ ಮಾತ್ರ ಮಲಮಲ್ಲ ಸೈಜ್ ಎಷ್ಟಿದ ಲಕಾನೆ ಏರೆಗ್ ತೆತ್ತಿದ ಕಜಿಬೋಡು ಏರೆಗ್ ಮತ್ತೆ ತೆತ್ತಿ ಇಷ್ಟ ಮೀನ್ಲ ಎಂಕಂತ ಫೇವ್ರೇಟ್ ಇಂಗ್ಲೆ 3 ಜನಕ್ಲ ಫೇವ್ರೇಟ್ ಎಂಚಿನ ಜೋರ್ ಬರ್ತದ ರಜಾ ಎಡ್ಡೆ ನನಕ್ ಅವರ ಎಕ್ಸಾಮ್ ಬೇಗ ಮುಗ್ಯಾಡು ನಿಜ ಈಗ ಗಾಳಿ ಬಡ್ಸ ಫುಲ್ಲು ಉಲ್ಲ ನೀರು ಜಪ್ಪುಂಡು ಅವಲ್ಲ ನೀರು ಜಪ್ಪುಂಡು ಫುಲ್ ನೀರು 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 ಸಿಟಾಡು ಫುಲ್ ಚಂಡಿ ಸಿಟಾಡು ಫುಲ್ ಚಂಡಿ